ನಮಸ್ತೆ ಮಾತೆರೆಗ್ಲ ತನ್ವಿ ಕಿಚನ್ ತುಳುನಾಡ ಪೊರ್ಲುಗು ಮಾತೆರೆಗ್ಲ ಸ್ವಾಗತ. ಇನ್ನೊಂಜಿ ಕಾಂಡೆದ ಚಾಕೊಂಜಿ ಒಂಜಿ ರಪ್ಪ ಆಪಿನಂಚಿತ್ತಿನ ತಿಂಡಿ ಮಲ್ಪುಗ ನಮ ರವಾ ರೊಟ್ಟಿ ಎಂಚ ಮಲ್ಪುನೊಂದು ರೆಸಿಪಿ ತೋಜತ್ ಕೊರ್ಪೆ ತೂಲೆ ಈ ರೆಸಿಪಿ ನಿಗ್ಲೆಗ್ ಇಷ್ಟ ಅಂಡ ಈ ರೆಸಿಪಿಗೆ ಒಂಜಿ ಲೈಕ್ ಕೊರ್ಲೆ, ಶೇರ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ. ಏರ್ ಮಾತ ಎನ್ನ ಚಾನಲ್ಗೆ ಹೊಸತ್ತು ಅದು ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇಂಚೆನೆ ಇಂಕ ಸಪೋರ್ಟ್ ಮಲ್ತಂದುಪ್ಪುಲೆ ನನ್ನ ಎಡೆಡ್ಡೆ ರೆಸಿಪೀಸ್ ತಪುರ ವೀಡಿಯೋಸ್ ಏನು ಪಾಡೊಂದುಪ್ಪುವೆ ನಿಗ್ಲ ಸಪೋರ್ಟ್ ಇಂಕ ಬೋಡು ಬಲೆ ಎಂಚ ಮಲ್ಪುಂಡು ತೂಕ ರವೆ ರೊಟ್ಟಿ ಮಲ್ಪರೆಗ್ ರವೆಗೆ ತೊಂದೆ ಒಂಜಿ 1/4 kg ದಾತಿಗೆ ತೊಂದೆ ಬೊಕ ತಾರಾಯಿ ಸಣ್ಣ ಪಿರೆದು ರಡ್ಡು ಪಿರೆದನ ದಾತಿಗೆ ತೊಂದೆ ರುಚಿಗೆ ತಕ್ಕ ಉಪ್ಪು ಒಂತೆ ನೀರು ಒಂಜಿ ರಡ್ಡು ತುಂಡು ದಾತು ಶುಂಠಿಗೆ ತೊಂದೆ ನಿಗ್ಲೆ ಬಡ ಜಾಸ್ತಿಗೆ ತೊನ್ನೊಲಿ ಸಣ್ಣ ಕಟ್ಟು ಮಲ್ತಿಗೆ ತೊಂದೆ ಬೊಕ ಕಾಯಿ ಮುಂಚಿ ಒಂಜಿಗೆ ತೊಂದೆ ಸಣ್ಣ ಕಟ್ಟು ಮಲ್ತದ್ದು ಒಂತೆ ಬೇಡ್ ಸೊಪ್ಪು ಒಂಜಿ ಐನಾ ಜೀರೆ ಕಟ್ಟು ಮಲ್ತಿಗೆ ತೊಂದೆ ಕಾಯಿ ಮುಂಚಿಲ್ಲ ನಿಗ್ಲೆಗ್ ಜಾಸ್ತಿ ಬೊಡ್ಡಗೆ ತೊನ್ಲಿ ಬೊಕ ದೈ ಒಂಜಿ 1/4 ಕಪ್ ದಾತಿಗೆ ತೊಂದೆ ರುಚಿಗೆ ತಕ್ಕ ಉಪ್ಪು ಉನೇನಿತ್ತೆ ಎಂಚ ಕಲಪುನು ನಾನು ತೋಜಾವೆ ಬೊಕ್ಕ ನಿಗ್ಲೆ ಬೋಡಣ ಕೊತ್ತಂಬರಿ ಸೊಪ್ಪು ಕ್ಯಾರೆಟ್ ಪೂರ ಪಾಡುಲಿ ಟೇಸ್ಟ್ ಅಂತ ಬೇತೆ ಬರ್ಪುಂಡು ಈತೆ ಪಾಡ್ಲೆ ಮಸ್ತ್ ಲಾಯ್ಕ್ ಹಾಪುಂಡು ಕಾಯಿ ಮುಂಚಿ ಅಂಪನ್ಲಾಗ ನಿಗ್ಲೆ ಜಾಸ್ತಿ ಬೋಡಣ ಜಾಸ್ತಿ ಇಲ್ಲ ಪಾಡುಲಿ ಇತ್ತೆ ಒಂದೇನು ಮಿಕ್ಸ್ ಮಾಡ್ತಿಗೆ ತೊಂಗ ಇತ್ತೆ ದೈ ಪಾಡ್ಗ ದೈ ಪಾಡ್ದು ಸ್ವಲ್ಪ ಮಿಕ್ಸ್ ಮಲ್ತಿಗೆ ತೊಂಗ ಬೊಕ ನೀರು ಏತು ಬೋಡು ತೂದು ಪಾಡೋಡು ನಮಕ್ ಇಟ್ಟು ಮಲ್ಪರೆ ರೊಟ್ಟಿ ತಟ್ಟೆರಿಗೆ ತಾಪುನ ಹತ್ತುಲಿ ಇತ್ತನೆಕ್ ನೀರು ಪಾಡ್ಗ ನಮಕ್ ರೊಟ್ಟಿ ಪತ್ತಾರೆಗ ಹೊಡೆದು ಅದೇ ಹದಕ್ಕೆ ನಮ್ಮ ಮಿಕ್ಸ್ ಮಲ್ಪೋಡು ಜಾಸ್ತಿ ಕಡಕಾಂಡ ಉಂದಾಪುಂಡು ಜಾಸ್ತಿ ಎಲುಪಂಡ ರೊಟ್ಟಿ ಪತ್ತಾರೆಲ್ಲ ಹಾಪುಜಿ ಅಂಚದು ನೀರು ತುಲೆ ನಮ್ಮ ನೀರುಳ್ಳಿ ಪೂರ ಪಾಡುಡು ತುಂಬೆ ರೊಟ್ಟಿದ ಹದ ಏತು ಬೋಡೋವಿನಿ ಮಿಕ್ಸ್ ಮಂತು ತೂಗೋಡು ತುಲೆ ಈತು ಇಟ್ಟೆನೆಕ್ ರುಚಿಗೆ ತಕ್ಕ ಉಪ್ಪು ಪಾಡ್ಗ ಟೇಸ್ಟಿಗೆ ಎತ್ತು ಬೋಡು ಆತು ಬೊಕ್ಕ ತಾರಾಯಿ ನೀರುಳ್ಳಿ ಕಟ್ ಮಲ್ದೀತಿನ ಸಣ್ಣ ಕಟ್ ಮಲ್ಪೋಡು ಮಾತ್ರ ಕಾಯಿ ಮುಂಚಿಲ ಬೇಡ್ ಸೊಪ್ಪಲ ಬೊಕ್ಕ ಶುಂಠಿ ನಿಗ್ಲೆಕ್ ಖಾರ ಬೋಡೋಣ ಅಂತ ಜಾಸ್ತಿ ಇಲ್ಲ ಪಾಡೋಲಿ ಇತ್ತೆ ಒಂದೇನು ಮಿಕ್ಸ್ ಮಲ್ಪುಗ ಲಾಯ್ಕ್ ಮಲ್ತದ್ದು ತುಲೆ ಇಟ್ಟು ತುಲೆ ಈತು ಹದ ಮಲ್ದೆ ಯಾನು ಇಜಿನ ರೊಟ್ಟಿ ಪತ್ತಾರೆ ಹಾಪುಜಿ ಮಸ್ತ್ ಗಟ್ಟಿ ಮಲ್ತಾರಲ್ಲ ಅವು ರೊಟ್ಟಿ ಗಟ್ಟಿ ಹಾಪುಂಡು ಮಸ್ತ್ ತುಲೆ ಒಂದೇನು ಬೋಡನ ಒಂಜಿ 5-10 ನಿಮಿಷ ದೀವೋಲಿ ಎಂಕುಲು ದೀಪುಜಿ ಎಂಕುಲು ಅದಗನೆ ಕಲಪುನು ಅದಗನೆ ಕಾಯಿಪುನು ಲಾಯ್ಕ್ ಟೇಸ್ಟ್ ಹಾಪುಂಡು ಹೆಸರುಟ್ಟು ಒಂಜಿ ಚಮಚ ಎಣ್ಣೆ ಪಾಡಿಯ ಕುಕ್ಕಿಂಗ್ ಆಯಿಲ್ ಓಲೆ ಯೂಸ್ ಮಲ್ಪಲೆ ಗ್ಯಾಸ್ ಮೀಡಿಯಮ್ ಫ್ಲೇಮ್ ದೀವೋಡು ಅವು ಎಣ್ಣೆಗೆ ಬೆಚ್ಚ ಆವಡು ಚೂರು ಅದ ಬೆಚ್ಚಾನಾಗ ಇತ್ತೆ ರೊಟ್ಟಿ ಪತ್ತಾಗ ಕೈಟು ಅಂತ ನೀರಿದ್ದ ಪಸೆ ಮುಟ್ಟದು ಮೆಲ್ಲ ಮೆಲ್ಲ ಪತ್ತ ಆವಡ್ತೀನಿ ರವೆ ರೊಟ್ಟಿ ಮಸ್ತ್ ಲಾಯ್ಕ್ ಹಾಕು ಟೇಸ್ಟ್ ಒಂಜಿ ಚಾ ಬೆಚ್ಚ ಬೆಚ್ಚ ಚಾ ಇಲ್ಲ ಒಂಜಿ ಬೆಚ್ಚ ಬೆಚ್ಚ ರವೆ ರೊಟ್ಟಿ ಇಲ್ಲ ತಲೆ ತೆಲೋಪು ರೊಟ್ಟಿ ಪತ್ತಾಯಿ ಗ್ಯಾಸ್ ಫ್ಲೇಮ್ ಮೀಡಿಯಮ್ ಮಾತ್ರ ದೀಲೆ ಫಾಸ್ಟ್ ದೀಂಡವು ಕರೆಂಟ್ ಉಂಡು ಇಜಿನ ಕಾಯುಜಿ ಸರಿ ಕಟ್ಟಡು ಅಮ್ಮ ರೊಟ್ಟಿ ಪತ್ತಾನಾಗ ಮೀಡಿಯಮ್ ಫ್ಲೇಮ್ ದೀಪದೆ ಬೊಕ ಒಂಚೂರು ಫಾಸ್ಟ್ ದೀವೋಡು ಕಾಯವಡು ತುಲೆ ರಡ್ಡು ಸೈಡ್ಲ ಕಾಯದಿಗೆ ತೊನ್ಗ ತುಲೆ ಇತ್ತೆ ಒಂದೇನು ತಿರ್ಗದ ಪಾಡ್ಗ
ಆ ಸೈಡ್ಲ ಕಾಯಿಡ್ಲ ಆಯ್ಕೆ ಈಗಲೇ ಬೋರ್ಡವಂತೆ ಎಣ್ಣೆ ಇಂಚ ಸೈಡ್ ಇಡುವಂತೆ ಒಂಚೂರು ಪಾಡೋಲಿ ನೆಯ್ಲ ಯೂಸ್ ಮಾಡ್ಕೊಳ್ಳಿ ಇಂಕುಲು ಎಣ್ಣೆ ಪಾಡು ಜಾತೆ ಎಣ್ಣೆ ಪಾಡ್ನು ಅಂಚದು ಇಂಚ ಎರಡು ಸೈಡ್ ಕಾಯದಿಗೆ ತೊನ್ನುವಲ್ಲ ಆಯ್ಕೆ ಮಲ್ತದ್ದು ಇದು ಅವು ಕಾಯುಂಡು ಇದು ಕುಡಂಜಿ ಪಾಡ್ಕ ಕೆಲವರು ಡೈರೆಕ್ಟ್ ತಗೊಂಡು ರೊಟ್ಟಿ ಪತ್ತಾರೆ ಬರ್ಪುಜ್ಜಿ ಆಗಲೇ ಕೊಂಚ ಈಸಿ ಮೆಥಡ್ ಉಂಡು ನಾನು ನೆಕ್ಸ್ಟ್ ಆ್ಯಪಲ್ಲವರ ವೀಡಿಯೋ ಮಂತ ಪಾಡುವೆ ನಾನು ಅವು ಬೆಚ್ಚ ಹಾಕೊಂಡು ತಂದು ಸರಿ ತಲೆ ಒಂದುಲ್ಲ ಫ್ರೈ ಆವಡು ತೆಲೆತೆ ಒಂದು ತಿರ್ಗ ಕಡ್ಗ ಚೆನ್ನಾಗಿ ಕಾಯಾಡು ಒಂದುಲ್ಲ ಒಂಚೂರು ಕಾಂಡೆದ ತಿಂಡಿಗೆ ಮಸಾಲ ಆಯ್ಕೆ ಹಾಕೊಂಡು ರವೆತ ರೊಟ್ಟಿ ಸೇಮ್ ಇಂಚೆನೆ ಮೆಥಡ್ ಎಣ್ಣಿಗೆಲ್ಲ ಮಲ್ಪಲೆ ಮಸಾಲ ಆಯ್ಕೆ ಹಾಕೊಂಡು ಹಿಟ್ಟು ಕಲಪುನ ಇಟ್ಟು ಉಪ್ಪು ನಮ್ಮ ಹಿಟ್ಟು ಮಸ್ತ್ ಗಟ್ಟಿ ಕಲಪರೆ ಬಲ್ಲಿ ಏನಾಯ್ತು ಅಂದಾಜಿ ತೋಜಾಯ್ತು ಅಂಚೆನೆ ಕಲತರಡ ಟೇಸ್ಟ್ ಹಾಕು ಮೊಸರು ಇಜ್ಜಿನ ಕೊಜಪ್ಪು ಇಜ್ಜಿನ ನಿಗ್ಲಿ ಖಾಲಿ ನೀರಿಡ್ಲ ಕಲಪೊಲಿ ತುಲೆ ರೆಡಿ ಆಂಡ್ ರವೆ ರೊಟ್ಟಿ ತೆಪ್ಪುಗೋನೆನ್ನ ತುಲೆ ರವೆ ರೊಟ್ಟಿ ರೆಡಿ ಆಂಡ್ ಒಂದು ಚಟ್ನಿ ಬೋಡೋಣ ಚಟ್ನಿ ಕಾಯಿ ಚಟ್ನಿ ತಾರೈದ ಚಟ್ನಿ ಮಲ್ತದ್ಲ ತಿನ್ನೋಲಿ ಅತ್ತಿಂಚ ಪ್ಲೈನ್ಲ ತಿನ್ನೋಲಿ ದಾಪಣ್ಣ ನೀರುಳ್ಳಿ ಕಾಯಿ ಮಿಂಚೂರ ಪಾಡ್ರೆ ಪೋದು ಇಂಚೆನೆ ತಿಂದ ಟೇಸ್ಟ್ ಲಾಪುಂಡು ತುಲೆ ಏನ ಈ ರವೆ ರೊಟ್ಟಿದ ರೆಸಿಪಿ ಇಷ್ಟ ಅಂಡ ಈ ರೆಸಿಪಿ ಕೊಂಚ ಲೈಕ್ ಕೊಡ್ಲೆ ಬೊಕ್ಕ ಶೇರ್ ಮಲ್ಪ್ಲೆ ಏರ್ ಮತ್ತೆ ನನ್ನ ಚಾನಲ್ಗೆ ಪೊಸತ್ತು ಆಗಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಬೊಕ್ಕ ಹೆಂಗೆ ಸಪೋರ್ಟ್ ಮಲ್ಪ್ಲೆ ನಾನು ಇಂಚೆನೆ ನನ್ನ ಎಡ್ಡೆ ರೆಸಿಪಿ ದೊಟ್ಟಿ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಈ ವಿಡಿಯೋ ತೂಯಿನ ನಿಗ್ಲೆ ಮಾತೆಯನ್ನ ಉಡಲ್ ಜಿಂಜಿನ ಸೊಲ್ಮೇಲು